ನಮ್ಮ ಪನ್ಪ ಕಂಬಳ ಹೈಟೆಕ್ ಆತಂಡು ಕಂಬಳ ಅಡೆ ಪೋತುಂಡು ಅಲ್ತುರ್ದು ಫಂಡ್ ಬತ್ತಂಡು ಮುಲ್ತುರ್ದು ಫಂಡ್ ಬತ್ತಂಡು ಕಂಬಳದ ಒಂಜಿ ಬೇಸಿಕ್ ಒಂಜಿ ಫೆಸಿಲಿಟಿ ಬೋರ್ಡ್ ಬೇಸಿಕ್ ಫೆಸಿಲಿಟಿ ಇಜ್ಜಿ ಕೆಲವು ಕಂಬಳದಂತೂ ಟಾಯ್ಲೆಟ್ ಇಜ್ಜಿ ಮೂಲ ಬಾರಡಿ ಒಂಜಿ ಸರ್ತಿ ಆತಂಡ ಮಾಳಗ್ಲ ಎಂಕ್ಲೆಗ್ಲ ತುಮ್ಮ ಮಾಳದೊಟ್ಟಿಗೂ ಎಂಕ್ಲು ಮಾಳ ಆನಂದ ಅಂತ ಎಂಕ್ಲು ಕೆಲವು ಸರ್ತಿ ಎಂಕ್ಲು ಅಕ್ಲೇನೆ ಎದುರು ಸೋತ ದುಂಬು ಅಂತ ಈ ಸರ್ತಿ ಒಂಜಿ ರಡ್ಡ್ ಕಂಬಳಡ್ ಎಂಕ್ಲೆಗ್ ಆಗ್ಲಾಗೆಲ್ಲ ಫೈಟ್ ಇತ್ತು ಬಿಸಿ ರೋಡ್ ಬಲ್ಲೆಲ್ಲ ಕೆಪಿ ಬಲ್ಲೆಲ್ಲ ಕೃಷ್ಣಾಪುರ ಬಲ್ಲೆಲ್ಲ ಅವ್ ರಡ್ಡ್ ಉಂಡತೆ ಅವ್ ಟಾಪ್ ಅವ್ ಆನಂದೇರಿ ಟಾಪ್ ಫೇವರೇಟ್ ಅಂತ ವೀರಪ್ಪನೈಟ್ ಆನಂದೇರಿ ಅಂಡ ವಾಯರು ಕೊರಂಡಲ್ಲ ಅವೇನೊಂಜಿ ಎಂಚಿನಂಡಲ ಒಂಜಿ ಇತ್ತೆ ಎಂಕ್ಲಿನ ಬಾರ್ಗಿನ ಎಕ್ಸಾಂಪಲ್ ಬಾರ್ಗಿ ಆನಂದೇರ್ ಪತ್ತನ ಮುಟ್ಟೆ ಬಾರ್ಗಿ ಗಿಡಾರ ಬೇತಿಜಿ ಅವ್ ಗಿಡಾರ ಕತ್ತರಿ ಪಾರ್ಲಕ ಬಿಚ್ಚಿದ ಪಾರ ಒಂದು ಇತ್ತಂಡೆ ಆನಂದೇರ ಪತ್ತಿನ ಬೊಕ್ಕ ಆನಂದೇರ ಗಿಡದ ಮೆಟ್ಲು ಮಲ್ದೇರು ಬಾರ್ಗಿ ಗಿಡ ಕಟ್ಟನಾಗನೇ ಸ್ವಿಮ್ಮಿಂಗ್ ಪೂಲ್ ಕಟ್ಟಿನ ಅಂದ ಅಪಗನೆ ಸ್ವಿಮ್ಮಿಂಗ್ ಪೂಲ್ ಮಲ್ತ ಮಸ್ತ್ ಡೀಪ್ ಉಂಡವು 12 ಫೀಟ್ ಉಂಡವು ತಿರ್ತ್ ಮಸ್ತ್ ಡೀಪ್ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಅರ್ ಮಸ್ತ್ ಸಪೋರ್ಟ್ ಎಂಕ್ಲೆ ಮೋರಲ್ ಅದು ಸಪೋರ್ಟ್ ಇಪ್ಪೇರು ಕಂಬಳದ ಒಂಜಿ ಬೇಸಿಕ್ ಒಂಜಿ ಫೆಸಿಲಿಟಿ ಬೋರ್ಡ್ ದಾಪಂಡ ಎಂಕ್ ಲಾಸ್ಟ್ ಒಂಜಿ 2 ವರ್ಷದೊಕ್ಕ ದುಂಬು ಯಾನ ಪಿದೆಡ್ದು ಒಂದಿತ್ತನಲ್ಲ ಇತ್ತೇನೆ ಓನ್ ಅದು ಈ ಸರ್ತಿ ಅಂತೂ ಪೂರ ಕಂಬಳಗ್ಲ ಪೋತೇನೆ ಅಂದ್ ಪೂರ ಕಂಬಳಗ್ಲ ಪೋತೆ ಅವಳೊಂಜಿ ಬೇಸಿಕ್ ಫೆಸಿಲಿಟಿ ಇಜ್ಜಿ ಕೆಲವು ಕಂಬಳದಂತೂ ಟಾಯ್ಲೆಟ್ ಇಜ್ಜಿ ಗೊತ್ತಾಣತೆ ಕೆಲವು ಕಂಬಳಡ್ ಟಾಯ್ಲೆಟ್ ಇಜ್ಜಿ ಒಂಜಿ ಜೆಪ್ಪು ನಾಂಡಲಾಗಲಾಗಲು ಟೆಂಟೆಡ್ ಪೂರ ಜೆತ್ತೊನ್ ಬೇರೆ ಅವಳೊಂಜಿ ಟಾಯ್ಲೆಟ್ ಇಜ್ಜಿ ನಮ್ಮ ಪನ್ಪ ಕಂಬಳ ಹೈಟೆಕ್ ಆತಂಡು ಕಂಬಳ ಅಡೆ ಪೋತುಂಡು ಅಲ್ತುರ್ದು ಫಂಡ್ ಬತ್ತಂಡು ಮುಲ್ತುರ್ದು ಫಂಡ್ ಬತ್ತಂಡು ಒಂಜಿ ಬೇಸಿಕ್ ದ ಟಾಯ್ಲೆಟ್ ಅವಳು ಇಪ್ಪುಚಿ ಕೆಲವು ಕಂಬಳಡ್ ಅವ್ ನಮ್ಮನೆ ಪರಿಸ್ಥಿತಿ ನಮ್ಮನೆ ಪನೊಂದು ಅಂಡ ಅಂಚಿನ ಪೂರ ಫೆಸಿಲಿಟಿ ಅವಳು ಒಂಜಿ ಮಲ್ಪೋಡು ಒಂಜಿ ಸಜೆಷನ್ ಬಂಡ ಏನಂಡ ಇತ್ತದೆ ಬಂಡ ಪ್ರತಿ ಒಂಜಿ ನೆಟ್ಲ ಕಂಬಳ ಮಲ್ಪನ ಅಲ್ಪ ಅಲ್ಪದ ಶಾಸಕರು ಉಳ್ಳೇರು ಅಕ್ಲೇನೊಂಜಿ ಒಂದೊಂದು ಮಲ್ತದ ಒರೆಯವರೆಗೆ ಒಂಜೊಂದು ಶಾಸಕರಿಗೆ ಆ ಜವಾಬ್ದಾರಿ ಅಲ್ಪದ ಕಂಬಳ ಮಲ್ಪನ ಆರ್ಗನೈಸ್ ಇತ್ತ ಕಾರ್ಲದ ನಮ್ಮ ಸುನಿಲ್ ಮಲ್ತೆಡ್ಡ ಮೂಡುಬಿದ್ರೆದ ಉಮನಾಥ್ ಕೋಟೆ ಅಂದ್ರೆ ಅಂಚ ಅಲ್ಪದ ಪೂರ ಪ್ರತಿ ಒಂಜಿ ಇದಕ್ಕೆ ಶಾಸಕರ ನಕ್ಲು ಇನ್ವಾಲ್ವ್ಮೆಂಟ್ ಉಳ್ಳೇರು ಅಕ್ಲೇನೊಂಜಿ ಸಹಕಾರ ದೇತೊಂದು ಅಕ್ಲೇಟ್ ಒಂಚೂರು ಮಲ್ತದೆ ಅಲ್ಪದ ಬೇಸಿಕ್ ಫೆಸಿಲಿಟಿ ಮಲ್ಪೋಡು ಇಜಿಂಡ ನನ್ನದ ಪೂರ ಯಂಗ್ಸ್ಟರ್ ನಕಲು ಪೂರ ಬರ್ಪು ಜರಂದಿತ್ತು ಒಂಜಿ ಮರ್ಲಿಡ್ ಬರ್ಪೇರು ಅಂಡ ಲಾಸ್ಟ್ ಈ ಸರ್ತಿ ಕೆಲವು ಕಂಬಳಡ್ ಪುತ್ತೂರು ಕಂಬಳಡ್ ಎಂಕ್ಲೆಗ್ ಫಸ್ಟ್ ಸಾಲ ತಿಕ್ಕದನ್ನ ಐತಾರ ಕಾಂಡೆ ಆಜ್ ಗಂಟೆ ಆಜ್ ಗಂಟೆ ಎಂಕ್ಲೆಗ್ ಫಸ್ಟ್ ಸಾಲ್ ತಿಕ್ಕದನ್ನ ಎಂಕ್ಲೆ ಐತಾರ ಕಾಂಡೆ ಎಂಕ್ಲು ಶನಿವಾರ ಪೋತು ನಕಲು ಐತಾರ ಕಾಂಡೆ ಆಜ್ ಗಂಟೆಗೆ ಎಂಕ್ಲೆ ಫಸ್ಟ್ ಸಾಲ್ ಬೊಕ್ಕ ರಾತ್ರಿ ಮುಗ್ಗಿದ್ದು ನಾವು ರಾತ್ರಿ ಪದ್ರಾಡ 1 ಗಂಟೆ 2 ಗಂಟೆ ಯಾನು ಪಿರ ಬರ್ನಾಗ ಸೋಮವಾರ ಆತನ ಸೇಮ್ ಮುಲ್ಲ ಆತನೆ ಕಕ್ಕೆ ಪದ ಉಡ್ಲ ಅಂಚೆನೆ ರಾತ್ರಿ ಎಂಕ್ಲೆನ ಸೆಮಿಫೈನಲ್ ಆತನ ಐತಾರ ರಾತ್ರಿ ಆತನ ಶನಿವಾರ ಪೋತನಕ್ಲೆ ಐತಾರ ರಾತ್ರಿ ಲೆಕ್ಕ ಪಡ್ಲೆ ಪಪ್ಪ ದುಂಬು ಪೂರ ಬರೋಂದಿತ್ತೇರು ಅಂದ ಇತ್ತೆ ಅವಳು ಟಾಯ್ಲೆಟ್ ದ ಫೆಸಿಲಿಟಿ ಎಲ್ಲ ಇಜ್ಜಿ ಬೊಕ್ಕ ಅಲ್ಪ ಪೋರ ನೆಟ ಪೋರ ಧೂಳು ಉಂಡು ಅವು ಓಕೆ ಅವು ದಾಲ ಮಲ್ಪರ ಆಪಿಜಿ ಅಂಡ ಬೇಸಿಕ್ ಆದ ಒಂಜಿ ಟಾಯ್ಲೆಟ್ ಫೆಸಿಲಿಟಿ ಬೊಕ್ಕ ನೀರ್ ಪರ್ಪನ ಒಂಜಿ ನೀರ್ದ ಫೆಸಿಲಿಟಿ ಬೊಕ್ಕ ಕ್ಯಾಂಟೀನ್ ಲಂಚೆನೆ ಅವು ಗೊತ್ತು ಜಿಂಕ್ ಅಕ್ಲೆನ ಕಂಬಳದ ಅಕ್ಲೆನ ಎಂಚಿನ ಅಂದ ಕೆಲ ಕೊಡಿ ಕ್ಯಾಂಟೀನ್ ಫೆಸಿಲಿಟಿ ಸರಿ ಇಪ್ಪುಜಿ ಗೊತ್ತಂಡದೆ ಅವಳು ತಿನ್ಪುನಂಚಿನ ಫುಡ್ ಇಪ್ಪುಜಿ ಅವನ್ ಏನನ ಒಂಜಿ ನೆಕ್ಕ ಅಕ್ಲು ಕೊರ್ದು ಬಿಡ್ಪೇರೆ ಅಕ್ಲೆ ಬಟ್ ಅವಳು ಇಪ್ಪುಜಿ ಮನದಾನಿ ಏನಂದ್ ಬಂಡ ಐತೆ ಎಂಕ್ಲೆನ ಫೈನಲ್ ಪೋಪ್ನ ಪ್ರತಿ ಒರಿಯನ ಟೀಮ್ ದಕ್ಕುಲ್ಲ ಮನದಾನಿ ಅಡಿಗೆ ಮಲ್ಪಿಜೇರು ಭಾರಿ ಕಮ್ಮಿ ದಯಪಂಡ ಅಕುಲು ನೆಟ್ಟ ಇನ್ವಾಲ್ವ್ಮೆಂಟ್ ಸಾಲ ಎಂಚ ಬುರು ನೆಟ್ಟ ಇನ್ವಾಲ್ವ್ಮೆಂಟ್ ಇಪ್ಪೇರು ಅಕುಲು ಮನದಾನಿದ ಅಕುಲು ಅಡಿಗೆ ಮಲ್ಪುನು ಕಮ್ಮಿ ಅಪ್ಪಗ ಅಕುಲು ಐಕ್ ಡಿಪೆಂಡ್ ಆಪೇರು ಅಲ್ಪದ ಕ್ಯಾಂಟೀನ್ಗೆ ಡಿಪೆಂಡ್ ಆಪೇರು ಅವಳು ಪೋನಾಗ ದಾಲ ಇಪ್ಪುಜಿ ಬೊಕ್ಕ ಮೊಕ್ಲೇನು ಓಡೆಗೆ ಬರ್ತದೆ ಎಂಕ್ಲು ರಾತ್ರಿ ಬರ್ನಾಗ ರೋಡ್ ಸೈಡ್ ಇಡ್ಲೆ ದಾಲ ಇಪ್ಪುಜಿ ಎಂಕ್ಲೆನೊಟ್ಟಿಗೆ ಇತ್ತನಕ್ಲೆಗೆ ಕೆಲವು ಸರ್ತಿ ಫುಡ್ ಪೂರ ಸರಿ ಆಪುಜಿ ಕ್ಯಾಂಟೀನ್ ಪೂರ ಫುಡ್ ಸರಿ ಆಪುಜಿ ಸೊ ಅವು ಸುಧಾರಣೆ ಆವಡು ಈಗ ಬಾರ್ಗಿನ ಬಾರಿ ನೆನಪು ದೀಪನ ಒಂಜಿ ಸಾಲದ ಮಿನಿ ನೆನಪು ಪನ್ಪುನಂಡ ಬಾರಿ ಒಂಜಿ ಪಾರ್ದನ ಸಾಲು ಓಡ್ಲ ಪನ್ಪುನಂಡ ಬಾರಿ ಪಾರ್ದನ ಅಂಡ ಮೂಲ ಫೈಟ್ ಸಾಲ್ ಬಂಡ ಮೂಲ ಬಾರಡಿ ಒಂಜಿ ಸರ್ತಿ ಆತನ ಮಾಳಗ್ಲ ಎಂಕ್ಲೆಗ್ಲ ತುಮ್ಮ ಮಾಳದೊಟ್ಟಿಗೂ ಮಾಳ ಆನಂದ ಅಂತ ಎಂಕ್ಲು ಕೆಲವು ಸರ್ತಿ ಎಂಕ್ಲು ಅಕ್ಲೇನೆ ಎದುರು ಸೋತ ದುಂಬು ಅಂದ ಈ ಸರ್ತಿ ಒಂಜಿ 2 ಕಂಬಳಡ್ ಎಂಕ್ಲೆಗ್ ಆಗ್ಲಾಗೆಲ್ಲ ಫೈಟ್ ಇತ್ತು ಎಡ್ಡೆರ್ಲು ಈ ಸರ್ತಿ ಸುರುಟು ಅಂದ ಎಡ್ಡೆ ಮಸ್ತ್ ಫೈಟ್ ಇತ್ತು ಅಂದ ಅಂಚ ಅವೊಂಜಿ ಸಾಲು ಎಡ್ಡೆ ಫೈಟ್ ದ ಸಾಲು ಎಂಕ್ಲೆಗ್ಲ ಐಟ್ ಎಂಕ್ಲೆನಟ್ಟು ಬಿಸಿ ರೋಡ್ ಬೊಲ್ಲೆ ಇತ್ತು ಬಿಸಿ ರೋಡ್ ಬೊಲ್ಲೆಲ್ಲ ಬಾರ್ಗಿಲ್ಲ ಅಕ್ಲೆನೆಟ್ ರಾಜ ಎಲ್ಲ ಮೋಸ್ಟ್ಲಿ ರಾಜ ಇತ್ತಂಡು ಬೊಕ್ಕೊಂಜಿ ಲಕ್ಕಿ ಇತ್ತಂಡು ಅಂದ್ ಹೊರಪಾಡಿ ಲಕ್ಕಿ ಮೋಸ್ಟ್ಲಿ ಅತ್ ಅವು ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ ಕ್ವಾರ್ಟರ್ ಫೈನಲ್ ಸೆಮಿ ಅವು ಒಂಜಿ ಫೈಟ್ ಸಾಲ್ ಬೊಕ್ಕ
ಅಂದ್ ಬೋಳಗಲ ಎಂಕ್ಲೆಗ್ಲ ಕೆಲವು ಸರ್ತಿ ಫೈಟ್ ಆತಂಡ ಬೊಕ್ಕ ಪೆರಂಗಲ್ ದೊಟ್ಟುಗುಲ ಮಸ್ತ್ ಫೈಟ್ ಈ ಸರ್ತಿ ಫೈನಲ್ ಎಂಕುಲು ಅಕ್ಲೆನೋದ್ರ ಕೆಲವು ಸರ್ತಿ ಸೋತ ಅಂಡ್ ಕ್ವಾರ್ಟರ್ ಫೈನಲ್ ಬಜಗೊಳ್ಳಿ ಎಂಕುಲು ಹಾಕದ ಮರನಿ ಗುರುಪುರೋಡ್ ಅಂದ್ ಮಸ್ತ್ ಫೈಟ್ ಬಟ್ ಫೈಟ್ ಬಂಡ ಹೆಲ್ತಿ ಫೈಟ್ ಇವನ್ ಬೋಳಾವಡ್ ಮಾಳಾವಡ್ ಪೆರಂಗಲ್ ಎಂಕ್ಲ ನೊಟ್ಟು ಕೊಂಜಿ ಎಡ್ಡೆ ಹೆಲ್ತ್ ಸ್ನೇಹ ಬಂಡ ಎಂಕ್ಲು ಎಡ್ಡೆ ಸ್ನೇಹಡೆ ಅವದೇ ಪಂಡ ಅವು ಉಂದಾರೆ ಬಲ್ಲಿ ಅಂದ್ ಏನಾಯ್ತಂದಲ್ಲ ಕರೆಕ್ಟ್ ಇಪ್ಪನಾಗ ಎಂಕ್ಲು ಆತೆ ಪಿದೇ ಬತ್ತಿನ ಇಡ್ಬೇಕ ಎಂಕ್ಲು ಎಪಲ ಫೈಟ್ ಮಾಡ್ದು ಅಂತ ಇದೆ ಏರು ಕಟ್ಟುನ ದುಂಬು ಬಾರಿ ಪಿರಾಕಡ್ದೆ ಒಂಜಿ ಕಂಬಳದ ಬಲ್ಲ ಅಭಿಮಾನಿ ಪಂಡಾರ ಈರೆಗ್ ಬಾರಿ ಒಂಜಿ ಇಷ್ಟ ಇಪ್ಪನ ಇರ್ಬೋದು ಕಂಬಳ ಕೂಟಾಡು ಅವತ್ತಂದೆ ಬಾರಿ ಒಂಜಿ ಲಾಯ್ಕೊಡು ಗಿಡಪನ ಓಟಗಾರಿ ಈರ್ನ ಪ್ರಕಾರ ಏರು ಪಿರಾಕದ ಬಂಡ ಪಿರಾಕಡ್ ಬಂಡ ಇನ್ನೊಂದು ಫೇವ್ರೆಟ್ ಬಂಡ ಬಿಸಿ ರೋಡ್ ಬಲ್ಲೆ ಬಿಸಿ ರೋಡ್ ಬಲ್ಲೆ ಫೇವ್ರೇಟ್ ಅವ್ ಪಂಡ ಯಾನ ಬೊಲ್ಲಾಗ ಅವರ ಕೇಂದಿತ್ತೆ ಅವರ ಕಟ್ಟಗಂದ್ ಒಕ್ಕ ಬಾರ್ಗಿಗಳ ಈ ಸರ್ತಿ ಕೆಲವು ರಿಕ್ವೆಸ್ಟ್ ಮಲ್ತೆ ಸ್ಟಾರ್ಟಿಂಗ್ ಅವರ ಕಟ್ಟದ ಗಿಡಗಂದ ಪಂಡ ಬಾರಿ ಎಡ್ಡೆ ಇರುವ ಬಿಸಿ ರೋಡ್ ಬೊಲ್ಲೆ ಉಂಟತೆ ಬಿಸಿ ರೋಡ್ ಬೊಲ್ಲೆಲ್ಲ ಕೆಪಿ ಬೊಲ್ಲೆಲ್ಲ ಕೃಷ್ಣಾಪುರ ಬೊಲ್ಲೆಲ್ಲ ಅವ್ ರಡ್ಡು ಉಂಡತೆ ಅವ್ ಟಾಪ್ ಅವು ಏಪಗುಲ ಟಾಪ್ ಕೃಷ್ಣಾಪುರ ಬೊಲ್ಲೆ ಅಂತೂ ಬಿಸಿ ರೋಡ್ ಬೊಲ್ಲೆ ಹಿಡ್ದಲ್ಲ ಟಾಪೇ ಟಾಪೇ ಅವು ಪಂಡ ಒಂಜಿ ಮತ್ತೋಡು ಗಿಡವನ ಪಂಡ ಐತ ಉಂದೆ ಬೇತೆ ಅವನಿ ಪಾರ್ನ ರೀತಿ ಊರ ಬಾರಿ ಬೇತೆ ಸೊ ಅವು ಒಂಜಿ ಎಂಗ್ಲು ಸ್ಟಾರ್ಟಿಂಗ್ ಪೂರ ಕೇಂದಿತ್ತ ಕೃಷ್ಣಾಪುರ ಎಂಗ್ಲು ಸ್ಟಾರ್ಟಿಂಗ್ ಕೇಂದಿತ್ತ ಇಂಚ ಅಂತ ಬಟ್ ಬಕ್ಕಾಕ್ಲೆಗ್ ಬೇತೆ ಇರುವೆಲ್ ದೊಡ್ಡ ಗುಟ್ಟು ಟೈ ಅಪ್ ಆದಿತ್ತೀರ ಅಂಚದ ಎಂಗ್ಲು ಜಾಸ್ತಿ ಫೋರ್ಸ್ ಮಲ್ತಜ ಈಜ ನಂಗೆ ಬಾರ್ಗಿ ಗೋರ ಕಟ್ಟ ಇಷ್ಟ ಇತ್ತ ನೈಕ್ ಅಂದ ಅವು ಎಡ್ಡೆ ಇರು ಅಂದ್ ಒಕ್ಕ ದುಂಬುದ ಇಟ್ಟು ಪುರ ಉಂಡತೆ ದುಂಬುದ ಪುರ ಮಸ್ತ್ ಚೆನ್ನೆ ಎಡ್ಡೆರು ಬೊಕ್ಕ ಆನಂದೇರಿ ಟಾಪ್ ಫೇವ್ರೇಟ್ ಅಂದ ವಿರಪ್ನೇಟ್ ಒಂಜಿ ಆನಂದೇರಿ ಪಂಡ ವಾಯರು ಕೊರಂಡಲ ಅವೇನೊಂಜಿ ಎಂಚಿನಂಡಲ ಒಂಜಿ ಉಂದ್ ಮಲ್ತ ಇತ್ತೆ ಎಂಕ್ಲಿನ ಬಾರ್ಗಿನ ಎಕ್ಸಾಂಪಲ್ ಬಾರ್ಗಿ ಆನಂದೇರು ಪತ್ತನ ಮುಟ್ಟೆ ಬಾರ್ಗಿ ಗಿಡ ರ್ಯಾಪೇತಿಚಿ ಅವ್ ಗಿಡಾರ ಕತ್ತರಿ ಪಾರ್ಲಕ ಬಿಚ್ಚಿದ ಪಾರ ಒಂದ್ ಇತ್ತಂడి ಆನಂದೇರ ಪತ್ತಿನ ಬೊಕ್ಕ ಆನಂದೇರ ಐನ್ ಗಿಡದ ಮೆಟ್ಲು ಮಲ್ದೇರು ಬಾರ್ಕಿನ್ ಅಂತ ಅವ್ ಕೆಪಾಸಿಟಿ ಆನಂದೇರಿಗೆ ಬೊಕ್ಕ ಮಕ್ಕದಕ್ಕಲ್ಲ ಉಲ್ಲೇರಿ ಇತ್ತ ಗಿಡ ನೆಟ್ಲೈತೆ ಒಂದಿತ್ತು ಬರ ಎಡ್ಡೆ ಗಿಡ ಹಾಪಿರಿ ಅಂದ್ ಮಸ್ತ್ ಜನ ಉಲ್ಲೇರಿ ಅಂದ್ ಆಂಡಲ ಆನಂದಿರ್ಲಕ ಏರ್ಲೆಗಿಲ್ಲ ಅಂತ ಇಂಗ್ಲಿಷ್ ಸುರುತ ಮೆಟ್ಲ ಎತ್ತು ಕೊಡ್ತಾನ ಮಂಟ ಶ್ರೀನಿವಾಸ್ ಗೌಡ್ರು ಬೊಲ್ಲಾಗ ಶ್ರೀನಿವಾಸ್ ಗೌಡ್ರು ಫಸ್ಟ್ ಮೆಟ್ಲು ಅಂದ್ ಪಪ್ಪ ನೋಟು ಫಸ್ಟ್ ಮೆಟ್ಲು ಎಂಕ್ಲಿಗೆ ಎತ್ತು ಕೊಡ್ತಾನ ಶ್ರೀನಿವಾಸ್ ಗೌಡ್ರು ಅಂದ ಈತ್ನಡ ಪಂಡ ಐತೆ ನಿಕಲ್ನ ಕಂಬೈನಾದಿಪ್ಪು ಆಂಡಲ ನಿಕಲ್ನ ಏರುಕ್ಲಿನ ಏರ್ಪುರ ಗಿಡದ ಕೊರ್ತೀರು ಎಂಕ್ಲಿನ ಏರು ಫಸ್ಟ್ ಹಿಡ್ದು ಪನ್ಪುನ ಬಂಡ ಬಾರಾಡಿ ನತೇಶ್ವರ್ ಮರೋಡಿ ಶ್ರೀಧರ್ ಶ್ರೀನಿವಾಸ್ ಗೌಡ್ರು ಸುರೇಶ್ವರ್ ಗಿಡ ಏರು ಅಕ್ಕೇರಿ ಸುರೇಶ್ವರ್ ಗಿಡ ಏರು ಒಕ್ಕ ಬೈಂದೂರು ವಿಶ್ವೇರ್ ಗಿಡದೇರು ಅಂದ್ ಆನಂದೇರ್ಲ ಮರೋಡಿ ಶ್ರೀಧರ್ಲ ಇತ್ತೇರಪ್ಪಾಗ ಬೊಕ್ಕ ವಿಶ್ವಲ್ ಇತ್ತೇರಪ್ಪಾಗ ಅಂದ್ ಕಂಬಳಪುರ ಆಂಡತ್ತು ಸರ್ ಇತ್ತ ಎಂಚ ತೂವೊಂದುಲ್ಲಾರ ಎರುಕುಲೇನ ಇತ್ತ ಯಾಕ್ಲೆಗ್ ಕರ್ಕುಂಬುಡ ಪುರ ಕೊರ್ಪೆರಿಗೆ ಕೆಲವೇರೆ ಅವು ಪುರ ಕೊರೊಂದುಲ್ಲಾರ ನಿಕಲ್ನ ಇತ್ತ ಕುಂಬುಡದ ಪುರ ಐತೆ ನಾಂಡಿ ಇತ್ತ ಮತ್ತ ಬೀಟ್ರೂಟ್ ಕ್ಯಾರೆಟ್ ಪುರ ಉಂಡು ಬಟ್ ಆಯ್ನ ಬಾರ್ಗಿನ ಒಂಚೂರು ಇನ್ನೊಂದ್ ಬಂಡ ಪೂರ ಫುಡ್ ತಿನ್ಪುಜೆ ಇತ್ತ ಕೆಲವರು ಕಡೆದು ಕೊರ್ಪೇರು ಎಂಕ್ಲು ಒಂಜಿ 10 ದಿನ ಕೊರಿಯ ಬಟ್ ಬೊಕ್ಕ ತಿನ್ಪುಜವು ಅಂಚಾದಿತ್ತೆ ಕೂಡ ಐತೆ ಬೇಪಾದೆ ಕೊರೊಂದುಂಡು ಬೊಕ್ಕ ಬೇತ ಅದರ್ ಫುಡ್ ಪುರ ಬೊಕ್ಕ ಆಯ್ನ ಡೈಲಿ ರುಟೀನ್ ಉಂಟು ಇದೇ ಕಟ್ಟುನ ಇನ್ನೊಂಡ ಸ್ವಿಮ್ಮಿಂಗ್ 365 days ಆಯ್ನ ಸ್ವಿಮ್ಮಿಂಗ್ ಉಂಟು ಈವನ್ ಎನ್ನ ಸಾಂಕುನೆ ರೈನ್ ಕೋಟ್ ಪಾಡ್ದಂಡಲ್ಲ ಇನ್ ಸ್ವಿಮ್ಮಿಂಗ್ ಮಲ್ತದೆ ಉಲಾಯ್ ಕಟ್ಟು ಇಜ್ಜಿ ನೀವು ಏತ್ ಒಂದು ಬರ್ಸೋಡು ಮಿಸ್ ಮಲ್ಪರ ಇಜ್ಜಿ ದಾಪಂಡ ಒಂಜಿ ಎಕ್ಸಸೈಸ್ ಏಪಲ್ ಉಂಟು ಅಂಚಾದ ಮೂಜಿ ಎರುಕ್ಲೆಗ್ಲ ಇತ್ತ ದುಂಬು 4 ಏರು ಇತ್ತಡೆ ಇತ್ತ ಒಂಜೊಂದು ಕಮ್ಮಿ ಮಲ್ತೆ ಎಂಕುಲು 4 ಏರುಕ್ಲೆಗ್ಲ ಇಂಕ್ಲೂಡ್ ಮಲ್ಪ ಅಂತ ಸ್ವಿಮ್ಮಿಂಗ್ ಪೂಲ್ ಇಂದು ಕಿದೆ ಕಟ್ಟನಾಗನೆ ಸ್ವಿಮ್ಮಿಂಗ್ ಪೂಲ್ ಕಟ್ಟಿನ ಅಂದ ಅಪಗನೆ ಸ್ವಿಮ್ಮಿಂಗ್ ಪೂಲ್ ಮಲ್ತ ಮಸ್ತ್ ಡೀಪ್ ಉಂಡವು 12 feet ಉಂಡವು ತಿರ್ತ್ ಮಸ್ತ್ ಡೀಪ್ ಬೊಕ್ಕ ಆಯ್ತ ನೀರ್ ಪೂರ ಚೇಂಜ್ ಮಲ್ತೊಂದು ಇಪ್ಪೇರು ಮುಗ್ಲು ಬಟ್ ಎವ್ರಿ ಡೇ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಆಕ್ಟಿವಿಟೀಸ್ ಉಂಡು ಬೊಕ್ಕ ದಪ್ಪನ ಟೈಮ್ ಒಂಜಿ 10-15 ದಿನ ದಪ್ಪು ಎಂಕುಲು ದಪ್ಪನ ಅವೇ ಇತ್ತ ಪಂಡ ಇಕ್ಲ ಜಾಲ ಜಾಸ್ತಿ ಇರ್ಲುದಲ್ಲ ಜಾಸ್ತಿ ನೆಟ್ಟಿಜ್ಜ ಬೊಕ್ಕ ನೆಟ್ಟೆ ನಂಜಿ ಪಪ್ಪ ಕಂಡ ಮಲ್ದೇರು ದಪ್ಪರೆ ಅಂದೆ ದುಮ್ಮೆ ಎಂಕ್ಲೆಗ ತೋಟ ಇತ್ತಂಡೆ ತೋಟನು ಅವರ ಪೂರ ತೋಟ ಬುಡ್ಚಿ ಬಂಡದು ಕಂಗದಿಯೇರು ಇತ್ತ ಎರ್ಲೆಗೋಸ್ಕರ ಇತ್ತ ಕೂಡ ಪೂರ ಬ್ಯಾಕ ಒಂದುಂಟು ಇತ್ತ ಕಂಗ ಕಟ್ತದ್ದು ಕೂಡ ಇತ್ತ ಕಂಡ ಮಲ್ತದ ಇತ್ತ ದಪ್ಪರ ಕಂಡ ಮಲ್ದೇರು ಇತ್ತ ಪಪ್ಪಗೆ ಏನಂದ್ ಮಂಡ ಅವೇ ಒಂದಾತಂಡು ಎರ್ಲೆಗ್ ಒಂದ್ ಮಲ್ಪನು ಇರ್ಲೆನ ಐಕ್ ಒಂದ್ ಮಲ್ಪನು ಪಂಡ ಪೂರೆಲ್ಲ ಎಂಕ್ಲೆಗೆ ಐಕ್ಗೋಸ್ಕರನೇ ಮಲ್ತಂದುಲ್ಲೇರು ಇತ್ತ ಅಂದ ದಪ್ಪೆರ ಮಾತ್ರ ಪಂಡ ಬೇಸಾಯ ಇಜ್ಜಿ ಬೇಸಾಯಗತ್ತ ಖಾಲಿ ಎರ್ಲೆಗೆ ದಪ್ಪರೆ ಮಾತ್ರ ಇತ್ತ ಕೂಡ ಕಂಡ ಮಲ್ತೇರು ಪಪ್ಪ ಅಂದ್ ಐಕ ಟಿಲ್ಲರ್ಡ್ ಐನೊಂದು ಮಲ್ತದ ಬೊಕ್ಕ ದಪ್ಪರ ಬೊಕ್ಕ ನೆಟ್ಟ ಸರೌಂಡಿಂಗ್ ಒಂಜಿ 2-3 ಪಾಲ್ದಕ್ಲು ಇಡ ಏರು ಕನಪೇರು ಸ್ವಿಮ್ಮಿಂಗ್ ಗೆ ಬೊಕ್ಕ ದಪ್ಪರ ಗಿಪ್ಪರ ನಮ್ಮ
ನಮ್ಮಕ್ಕೆ ನೆಕ್ ನೆಕ್ ಬರ್ಪುಂಡು ಅಂದ್ ನೆಟ ಸುರತ್ಕಲ್ ಪಾಂಚಜನ್ಯದ ಎರ್ಲು ಮೂಲಿತ್ತ ನೆಟ ಡಾಬಡಿ ಹೊಸ್ಮಾಡಿ ಅವು ಇಡೆಗೆ ಬರೋದಿತ್ತು ಸೋಮಪುರ ಇಡೆಗೆ ಬರ್ಬಂತ ಅಂದ ಸೋಮಪುರ ಇಡೆಗೆ ಮೀನ್ದಾರ ಪುರ ಇಡೆಗೆ ಬರೋದಿತ್ತು ನೆಟ ಕೆಲವು ದೂರ ಮತ್ತೆ ಏರು ಕನಪಿರ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಕನತ್ತದು ಕನತ್ತ ಪೂರ ಒಂದು ಮಲ್ಪೇರು ಅಂದ ಲೋಕಲ್ ಸುಮಾರು ಇರ್ಲಿಲ್ಲ ಅಂದ ಅಂದ ಸೊ ಈ ಸರೌಂಡಿಂಗ್ ಮಸ್ತ್ ಇರ್ಲಿಲ್ಲ ಅಣ್ಣ ನೆಟ ಏನು ಬಂಡೆ ಈ ಬಜಗೋಳಿ ಕಂಬಳ ಪುರ ತುಂಬತೆ ನೆಟ ಮಸ್ತ್ ಜನ ಹೆಚ್ಚಿನ ಪುರ ಕಂಬಳದನೇ ಒಂದು ಆಸಕ್ತಿ ಬೊಕ ಮಾತಾರೆಗಳ ಗೊತ್ತಿಪ್ಪುಂಡು ಅಂದ್ ಇತ್ತ ಏನಂದ್ ಬಂಡ ಇಂಕ್ಲೊಂಜಿ ಪಪ್ಪಗೊಂಜಿ ಉಂದ ಓಡ್ ಬಂದ ಇಂಕ್ಲೊಂಜಿ ಕಂಬಳ ನೆಕ್ ಬತ್ತನ್ ಇತ್ತ ಏನಂದ್ ಬಂಡ ಇತ್ತ ಒಂಜಿ ಪಾಠ ಒಂದ್ ಬತ್ತನ್ ಇತ್ತೆ ಆತೆ ಈಜಿ ಬೊಕ ಬೇತದಲ್ಲ ವೀಕೆಂಡ್ ಅನಾಗ ಒಂದು ಒಂಜಿ ಕಂಬಳದ ಮಾತಾರ್ನೆಲ್ಲ ಸಹಕಾರ ಉಂಡು ಮಾತಾರ್ನೆಲ್ಲ ಸಹಕಾರ ಹಿರಿಯರ್ನ ಸಂಸ್ಕಾರ ಬೊಕ ಒಂಜಿ ದೇವರನ ಆಶೀರ್ವಾದ ಇತ್ತಂಡ ಅಪ್ಪ ಮುಟ್ಟ ಕಟ್ಟುನು ಅವೇ ಬೊಕ್ಕ ದಾಲಜಿ ಬಟ್ ಒಂಜಿ ಎಂಕ್ಲೊಂಜಿ ಎಂಜಾಯ್ ಮಾಡ್ತೊಂದುಲ್ಲ ಅಂತ ಆತೆ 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 ಬೊಕ ಸಹಕಾರ ಉಂಟು ಇಲ್ಲದಕ್ಲೇನ ಪೂರ ಸಹಕಾರ ಆಯ್ತು ವೈಫ್ನಕ್ಲೇನ ಎಂಕ್ಲೇನ ಬ್ರದರ್ಸ್ ನಕ್ಲೇನ ಅಕ್ಕನಕ್ಲೇನ ಪಪ್ಪನ ಖಂಡಿತ ಸಾಧ್ಯ ಹೆಚ್ಚು ದಯಮಾಡಿ ಎಂಕ್ಲು ವಾರ ಇಡೀ 2 ದಿನ ಇಪ್ಪುಜಿ ಎಂಕುಲು ಅಂಚದ ಪೂರ ಜನತಲ ಅಕ್ಲೇನ ಇಲ್ಲದಕ್ಲೇನ ಸಹಕಾರ ಉಂಟು ಅಂತ ಇದೆ ಕುದಿಪುರ ಒಳ್ಳೆ ಮಲ್ಪಾರ ಕುದಿಪುರ ಎಂಕ್ಲು ಹೆಚ್ಚಾದ ಮೀ 2 ಡಿಜಿನ ಬೆದ್ರಡ್ ರಡ್ಡೆ ಎಂಕ್ಲೆ ಮುಟ್ಟ ಮಸ್ತ್ ಬಿಆರ್ ಬೆದ್ರ ಮಸ್ತ್ ಮುಟ್ಟ ಬರ್ಪಿ ಸರ್ತಿ ಈರ್ನ ಪುದರ್ ಡೇ ಗಿಡಪ್ಪನ ಪ್ಲಾನ್ ಐತೆ ಅಂದ್ ಸದ್ಯದ ಮಟ್ಟಡ್ ಅವೇ ನಮ್ಮ ಮಟ್ಟಿಗೆ ಬೊಕ್ಕದಲ್ಲ ಅಂಚದಲ್ಲ ಅನಿವಾರ್ಯದಲ್ಲ ಅಂಡ ತೊಂದ್ರೆ ಹೆಚ್ಚಿ ಮಲ್ಪೆರ ಉಂಟು ಓಕೆ ಎಂಕ್ಲು ಪೊಯ್ ಸರ್ತಿದ್ರೆ ಎಂಕ್ಲು ಐತೆ ಏಪ ಮುಟ್ಟ ಎಂಕ್ಲು ಟೈಅಪ್ ಆತನ ಎಂಕ್ಲು ಐತೆ ಎಕ್ಸಾಂಪಲ್ ಪನ್ಪುನಾಂಡ ಎಂಕ್ಲು ಜೂನಿಯರ್ ಡಂಜಿ 2-3 ಟೀಮ್ ದೊಟ್ಟಿಗೆ ಎಂಕ್ಲು ಟೈಅಪ್ ಆತ ಒಂಜಿ ಹಿರೇಬೆಟ್ಟು ದಟ್ಟುಗು ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ್ ನಕ್ಲೆ ಎಂಕ್ಲು ಟೈಅಪ್ ಆತ ಅಗುಲು ಬೊಕ್ಕ ಇರ್ನ ತಿಂಗಲಾಡಿ ಬಾಲಾಯ ಅಂಚ ಅಕ್ಲು ಎಂಕ್ಲು ಈ ಟೈಅಪ್ ಆಯ್ನಡ್ ಬೊಕ್ಕ ಎಂಕ್ಲು ಬಾರಿ ಕ್ಲೋಸ್ ಆಯ್ನ ಎಂಕ್ಲು ಐಟ್ ಇತ್ತಲ್ಲ ಎಂಕ್ಲು ಈ ಪರ್ಸನಲ್ ಆಯ್ಬಿಡ ಎಂಕ್ಲು ಮಸ್ತ್ ಕ್ಲೋಸ್ ಆಯ ಅಂಚಾದ ಪೊಯ್ ಸರ್ತಿ ಎಂಕ್ಲು ಇರುವೈಲ್ ದೊಟ್ಟುಗಿತ್ತ ಐಡ್ ದುಂಬು ದೊಟ್ಟು ಬೋಳ ದೊಟ್ಟುಗಿತ್ತ ಇರುವೈಲ್ ದೊಟ್ಟುಗಳು ಎಂಕ್ಲೇನ ಭಾರಿ ಎಡ್ಡ ರಿಲೇಷನ್ ಪಂಡ ಎಂಕ್ಲು ಒಂಜೇ ಮೀಟಿಂಗ್ ಮಲ್ದನೆ ಒಂಜೇ ಮೀಟಿಂಗ್ ಮಲ್ದನ ಅರೆಗೇತ್ ಕಂಬಳ ಎಂಕೇತ್ ಕಂಬಳ ಎಂಜಿನ ವಿಷಯ ಐಡು ಬೊಕ್ಕ ಒಂಜಿ ದಿನಲ ಎಂಕ್ಲೇನ ವಾ ಮ್ಯಾಟರ್ಗಳ ಎಂಕ್ಲೇನ ಚರ್ಚೆ ಆತಜಿ ಒಂಜಿ ವಿಷಯಗಳ ಒಂಜಿ ವಿಷಯಗಳ ಚರ್ಚೆ ಆತಜಿ ಯಾನ ಪಂಡ ಆರು ನೋ ಒಂದು ಏಪಲ ಬಂತಜೇರ್ ಆರ ಏನಂದ್ ಪಂಡ ಎಂಕ್ಲು ಏಪಲ ಬಂತಜೇರ್ ಅಂಚಾದ ಬಟ್ ಆರ್ ಆಸ್ ಎ ಮೋಸ್ಟ್ ಸೀನಿಯರ್ ಸರ್ಷಣ್ಣೆ ಮೋಸ್ಟ್ ಸೀನಿಯರ್ ಆನಂದನ್ನೇ ಸರ್ಷಣ್ಣೆ ಬೊಕ್ಕ ವಿಜಯ ರುಲ್ಲೇರು ಬೊಕ್ಕ ಕೆಲವು ಅಕ್ಲೇನ ಟೀಮ್ ದೊಟ್ಟುಗುಲ್ಲೇರು ವೆರಿ ಸೀನಿಯರ್ ಅಕ್ಲು ಬೋಳ ದೊಟ್ಟುಗುಲ ಅಂಚನೆ ಅಕ್ಲು ಬ್ರದರ್ಸ್ ನಕ್ಲು ವೆರಿ ಸೀನಿಯರ್ ಸೊ ಇರುವೈಲ್ ದೊಟ್ಟುಗು ಪೊಯ್ ಸರ್ತಿ ಒಟ್ಟಿಗೆ ಎಂಕ್ಲು ಅಕ್ಲು ಏತ್ ಕಂಬಳ ಎಂಕ್ಲು ಏತ್ ಕಂಬಳ ಅಂಚಾದ ಎಂಕ್ಲು ವೆರಿ ಗುಡ್ ರಿಲೇಷನ್ ಎಂಕ್ಲೇನ ಏನ ಟರ್ಮ್ಸ್ ಕಂಡೀಷನ್ ಇತ್ತಂಡಲ್ಲ ಎಂಕ್ಲು ಮಲ್ದ ಒಂಜೊಳ್ಳೆ ಅನಿವಾರ್ಯ ಎಂಕ್ಲೇನ ಏನೈತಂದಲ್ಲ ಎಂಕ್ಲಿಗೆ ಈ ಸರ್ತಿ ಎಂಕ್ಲು ಇರ್ದಲ್ಲ ದಾಲ ಎಂಕ್ಲದಲ್ಲ ಪ್ರಾಬ್ಲಮ್ ಈಚ್ ಗೊತ್ತಾಗುತ್ತೆ ಎಂಕ್ಲೇನ ಒಂಜಿ ರೆಡ್ ಕಂಬಳ ಎಂಕ್ಲು ಎಂಚಂದು ಎಂಕ್ಲೇನ ಕಂಬಳ ದೊಟ್ಟು ತೂಪುನು ಒಂಜೊಳ್ಳೆ ಇಜ್ಜಿ ಎಂಕ್ಲೇನ ಇರು ತೊಟ್ಟುಗುದಲ್ಲ ಅಂಚಂದ ವೆರಿ ಗುಡ್ ಏಪಲ ಓಪನ್ ಆಪ್ಷನ್ ಏಪಲ ಓಪನ್ ಬಟ್ ದಾಯಪಂಡ ಎಂಕ್ಲು ಇರುವೈಲ್ ದೊಟ್ಟು ಟೀಮ್ ದೊಟ್ಟಿಗೆ ಎಂಕ್ಲಿಗೆ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಆತಂಟ ಎಂಕ್ಲಿಗೆ ಎಡ್ಡೆ ಅಕ್ಲು ಸೀನಿಯರ್ ಅಕ್ಲು ಗೊತ್ತಾಡತ್ತೆ ಅಕ್ಲನೊಟ್ಟಿಗೂ ಐತಾರ ಆನಂದನ್ನೇ ಎರಳಿನ ಬಗ್ಗೆ ಸರ್ಷಣ್ಣೆ ಬೊಕ್ಕ ಅಕ್ಲಿನ ಟೀಮ್ ಉಂಡತೆ ಅವು ಎಕ್ಸ್ಪೀರಿಯನ್ಸ್ ಟೀಮ್ ಅವು ಅಕ್ಲಿನ ಟೀಮ್ ಜನ ಕಮ್ಮಿ ಇಪ್ಪು ಅಕ್ಲೇನ ಅಭಿಮಾನ ಮಸ್ತ್ ಉಂಡು ನನ್ನ ಟೀಮ್ ಜನ ಕಮ್ಮಿ ಬೊಕ್ಕ ವಾಟ್ ಡಿಸಿಷನ್ ಅಕ್ಲು ಏಪಲ ಚರ್ಚೆ ಮಲ್ದನ ಅಕ್ಲತ್ತು ಕಂಬಳಾಡು ಗೊತ್ತಾಂಡತೆ ಇತ್ತ ಕಂಬಳಾಡಿತ ಪೊಯ್ ಸರ್ತಿ ಎಂಕುಲು ತೂತ ಪರ್ಸನಲ್ ಅದ ಎಂಕುಲು ತೂತ ಒವೇ ಒಂಜಿ ತೀರ್ಪು ಅಕ್ಲೇನ ವಿರುದ್ಧ ಇತ್ತುಂಡಲ್ಲ ಪಾತಿರ್ನಾರತ್ತ ಚರ್ಚೆ ಮಲ್ಪನಾರತ್ತ ದಯಮಾಡಿ ಅಂಚ ಎಂಕ್ಲಿಗೆ ಅವು ಇಂಪಾರ್ಟೆಂಟ್ ಎಂಕ್ಲಿಗೆ ಸೊ ಅಂಚಾದ ಎಂಕ್ಲಿನ ಹೆಲ್ತ್ ಡಿಸ್ಕಷನ್ ಇನ್ನಿನ ಎಂಕ್ಲು ಫ್ರೆಂಡ್ಸ್ ಅಕುಲು ಅಂತ ಇತ್ತೆ ಕಂಬಳಾಡಿ ಇರೆಗ್ ಸಹಕಾರ ಕೊರ್ನಕ್ಲ ಪುದರ್ ಪೂರ ಪಂಡರ್ ಇತ್ತೆ ಇರುವೈಲ್ದಾರ್ ಬೊಕ್ಕ ನಮ್ಮ ಬೋಳ ಅವತ್ತಂದೆ ಇರೆಗ್ ಫಸ್ಟ್ ಕಂಗಿನ ಮನೆ ವಿಜಯ್ ಕುಮಾರ್ ಎಲ್ಲ ಒಂಜಿ ಬಾರಿ ಸಹಕಾರ ಕೊರ್ತಾರೆ ಅವತ್ತಂದೆ ಏರಣ್ಣ ಬೇತೆ ಏರಣ್ಣ ಒಂಜಿ ಜನಕ್ಲೇನ ಇರೆಗ್ ಮೆನ್ಷನ್ ಮಲ್ಪಡೊಂದು ಇತ್ತಂಡ ಇರೆಗ್ ಸಹಕಾರ ಕೊರ್ನಕ್ಲಿ ಸಹಕಾರ ಕೊರ್ನ ಪಂಡ ಏನ್ ಫೇವ್ರೇಟ್ಲ ಈ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಅರ್ ಮಸ್ತ್ ಸಪೋರ್ಟ್ ಎಂಕ್ಲೆ ಮೋರಲ್ ಅದು ಸಪೋರ್ಟ್ ಇಪ್ಪೇರು ಏಪಲ ಎಂಜಿ ಇನಂಡಲ ಒಂಜಿ ಕಂಬಳಡ್ ಒಂಚೂರು ಇನಂಡಲ ಆಂಡ ಇಂಕೊಂಜಿ ಅರ್ನ ನಿತಿನ್ ಬಂದುರ್ಲೇರು ನಿತಿನ್ ಮಿಥುನ್ ಬಂದ್ ಅರ್ನ ಒಂದು ಅರ್ಮರ ಮೆನ್ಷನ್ ಮಲ್ದೇರ್ ಅಕ್ಲೇನ ಪುದರ್ ಸೊ ಅಕ್ಲೇನ ತ್ರೂಟ್ ಏನಾರ ರೆಡಿ ಪಂಡ ಅರೆಗ್ ಒಂಜಿ ಇನ್ಫಾರ್ಮೇಶನ್ ಕೊರ್ಪೆ ಇತ್ತು ಪೊಯ್ ಸರ್ತಿಲ ಅಂಚೆನೆ ಗುರುಪುರೋಡು ಆರೆ ಒಂದಿತ್ತು ಆರೆ ಕಡ ಪುಡ್ದು ಬೊಕ ಐದು ಬೊಕ್ಕ ಏನಂಜಿ ಇರು ದೆಪ್ಪನಗಲ ಕುದಿಕ್ಕ ಎರಡ ಪಂಡಿತ್ತೆ ಇಂಚ ಇಂಕೊಂಜಿ ಜನ ಬೋರ್ಡ್ ಪಂಡಿತ್ತು ಅಂಚ ಆರೊಂಜಿ ಒಂದಿತ್ತನ ಕಡ ಪುಡ್ದಿತ್ತೇರು ಸೊ ಆರೊಂಜಿ ಅರೆ ಏಪಲ ಸಪೋರ್ಟ್ ಉಳ್ಳೇರು ಎಂಕ್ಲೆನ ಅಂದ ಏನ್ ಬೊಕ ಮಲ್ಲ ಅಭಿಮಾನಿ ಆರ್ನ ಶ್ರೀಕಾಂತ್ ಭಟ್ಟನ ದೇಪಂಡ ಆರ್ನ ಒಂಜಿ ಫ್ಯಾಷನ್ ಎಂಕ್ಲೆ ಇಷ್ಟ ಆಪುಂಡು ಅಂದ ಆರ್ನ ಒಂಜಿ ಆ ಕಂಬಳಗಾರ್ ಕೊರ್ಪುನ ಡೆಡಿಕೇಶನ್ ಕಂಬಳದ ಆರ್ನ ಒಂಜಿ ಫ್ಯಾಷನ್ ಬೊಕ ಅವು ಕುದಿತ್ತ ಟೈಮ್ ಉಡು ಪೂರ ಅಕ್ಲೆಗ್ ಫುಡ್ ಬೊಕ ಮಸ್ತ್ ಡೊನೇಷನ್ ಪೂರ ಮಲ್ಪೇರು ಅಂದದ ಪಾಪದಕ್ಲೆ ಬೊಕ ಕೆಲವು ಚಾರಿಟಿ ಉಂಡು ಪೂರ ಅನಾಥಾಶ್ರಮ ಐಕ್ ನೆಕ್ ಪೂರ ಫುಡ್ ಪೂರ ಮಸ್ತ್ ಮಲ್ಪೇರು ಅರ್ನ ಬಗ್ಗೆ ತೆರಿಯೊಂದೆ
ಒಕ್ಕಾರ ಮಸ್ತ್ ಪಂಡ ಕಂಬ್ಳಗೋಸ್ಕರ ಆರು ಪೂರ ಲಕ್ಕಲ ರೆಡಿ ಉಳ್ಳೇರು ಅಂದ ಅಂದ ಕಂಬಳಟ್ಲ ಇತ್ತೆ ಅರೊಂಜಿ ಹೋಟೆಲ್ ಇತ್ತಿಲ್ಲ ಫ್ರೀ ಹೋಟೆಲ್ ಇತ್ತಿಲ್ಲ ಅಂದ ಐತೆ ಯಾನ ಐತೆ ಕಂಬ್ಳಡಿತ್ತೆ ಇಂಕ ಆರ್ನ ಕ್ಯಾಂಟೀನ್ ಆರ್ನ ನೆಕ್ಟ್ ಟೆಂಪುಡು ಪಿರಾಡ್ ಬೋದು ಇಂಕ ಚಾಪರ್ ನೆಗ್ ದಾಲ್ ಬಂದ್ರೆ ಪೂರ ಬಂದ ಅಂದಂದ ಅವ್ರು ಏನೈತೆ ಅಲ್ಪ ಕಂಬ್ಳಡ್ ಬೋಂಡ ಆರ್ನ ಬೇತೆಕ್ಲೇನ ಟೆಂಟ್ ಪೋರ ಆಪುಜಿ ಬಟ್ ಆರ್ನ ಟೆಂಟ್ ಪೋದು ಪಿರಾಡ್ ಬೋದು ಚಾಪರಲ್ಲಿ ಐಕದಲ್ಲ ಪರ್ಮಿಷನ್ ದಾಲೆಜ್ಜಿ ಪಿರಾಡ್ ಪೋಪುನ ಚಾಪರ್ಪು ನಂದ್ ಸೊ ಅಂಚ ಅವು ಒಂಜಿ ಯಾರ್ನ ಎಡ್ಡೆ ಗುಣ ಅವ್ರಿಗೆ ಬಂಜಿಗೆ ಮಲ್ಪನ ಬಂಡ ಮಲ್ಲ ಎಡ್ಡೆ ಗುಣ ಅಂದ ಅರಿತ ಕುದಿ ತಲ್ಪಲ್ಲ ಅಂಚೆನ 300-400 ಜನಕ್ಕೆ ಮತ್ತೆ ಉನಸ್ಕೊರ್ಪೇರು ಯಾರು ಪೂರ ಅಂದ ಬೊಕ್ಕ ಬೇತೆ ವಿಷಯ ನಾಟ್ ಓನ್ಲಿ ಒಂಜಿ ಫುಡ್ ಉಡತ್ತೆ ಬೇತೆ ವಿಷಯ ಯಾರು ಮಸ್ತ್ ಮಲ್ಪೇರು ತುಲೆ ಒಂದಿತೆಗೆ ಯಾರು ಹೊಸ ಹುಡುಗಗ ಒಂಜಿ ಯಾರು ಟ್ರೈನ್ ಮಲ್ತನಾರ ಇತ್ತೆ ಒಂದಿತೆ ಏವನ್ನ ಅಂಡಲ್ಲ ಹೊಸ ಹುಡುಗಗೆ ಎಡ್ಡೆ ಏರು ಕೊರ್ತೇರ ಅಂದ್ ಅಂಚೆ ಏರ್ಲ ಕೊರ್ಪುಜ ಎಂಕುಲ್ಲ ಕೊರ್ಪುಜ ಎಂಕ್ಲನೆ ರೂಲ್ ಹಾಲಾಪುಂಡ ಅಂದ್ ಬಟ್ ಆರ ಅಂಚತ ಆರ ದೂರದೃಷ್ಟಿ ದೀದ್ ಒಂದಿತೆಗೆ ಏರು ಕೊಡ್ತೇರು ಇತ್ತೆ ಒಂದಿತ ಆರ್ನ ಅಸೆಟ್ ಆತೇನ್ರಿ ಐತ ಅರೆಗದಲ್ಲ ಅವು ಪೊಡಿಗೆ ಹೆಚ್ಚು ಅಂದ್ ಏನಡ ಗಿಡ ಪುನಯದಾಲ ಹೆಚ್ಚು ಅಂಚನೆ ಒಂದಿತ್ಲ ಅಂಚನೆ ಮಲ್ತೊಂದುಲ್ಲೇರು ಒಂಜಿ ಯಾರ್ನೊಂಜಿ ಋಣ ಬಂದ್ ಎರಡು ಉಂಟು ಸೊ ಅಂಚದಾರು ಸಕ್ಸಸ್ ಆಯ್ನಿ ಪೊಯ್ಸರ್ತಿ ಇತ ಏರೆಡೆ ಗಿಡ ಪುನಕ್ಲು ಉಂಡೇರು ಅಕು ಸಕ್ಸಸ್ ಆಯ್ರು ಒಕ್ಕಾರ್ನ ಇರುಲ್ ಎಡ್ಡೆ ಎತ್ತುಂಡು ಮುಡಿಗೋಡಿ ಕಾಟಿಲ್ಲ ಮೋಡೆಲ್ಲ ಎಡ್ಡೆ ಇರು ಎಡ್ಡೆ ಟೈಮಿಂಗ್ ಇಟ್ಟು ಪೂರ ಪಾರ್ದುಂಡು ಅಂದ್ ಸೊ ಅಂಚದ ಆರ್ನೊಂಜಿ ಸಾಕಾರ ಉಂಡೆ ಎಂಕ್ಲೆಗ್ ಅಂದ ಬೊಕ ಮಾತಾರ್ನಲ್ಲ ಕಂಬ್ಳಾಡ್ ಎಂಕುಲು ಎಡ್ಡೆ ನೆಟ್ಟುಲ್ಲ ಎಂಕ್ಲೆನೆಲ್ಲ ಒಂಜಿ ಒಂದು ಅವು ಎಂಕ್ಲೆನ್ ಮಾತಾರ್ನೊಟ್ಟಿಗೆಲ್ಲ ಎಡ್ಡೆ ಇಪ್ಪುಡು ಏರ್ನೊಟ್ಟಿಗೆಲ್ಲ ರಿಲೇಷನ್ ಪರ್ಸನಲ್ ಅದ ಎಂಕುಲು ಏರ್ನೆಲ್ಲ ಪೋರ ಬಲ್ಲಿ ಅಂದ್ ಕಂಬ್ಳಾಡ್ ಏನೆತ್ತುಂಡಲ್ಲ ಪರ್ಸನಲ್ ಎಂಕ್ಲೊಂಜಿ ಲಾಸ್ಟ್ ಟೈಮ್ ಎಂಕ್ಲೆಗ್ ಒಂಜಿ ಇನ್ಸಿಡೆಂಟ್ ಆಂಡ್ ಪುತ್ತೂರು ಕಂಬ್ಳಾಡ್ ಎಂಕ್ಲೆಗೆಲ್ಲ ಇರುವೆಲ್ಲ ಬುದಾರಿತ್ತು ನಾನಿ ಇರುವೆಲ್ಲಗೆಲ್ಲ ನಕ್ರೆದಗೆಲ್ಲ ಎರು ಫೈನಲ್ ಸಾಲ ಎಂಕ್ಲೆಗ್ ಅವು ಫೈನಲ್ ಬುಡ್ನಗನೆ ಅಕ್ಲೆನ ಎರು ಅಡೆಗೆ ತಿರ್ಗದು ಪಿರ ಬತ್ತಂತ ಅಂದ ಮುರಣಿದ ಒಂಜೆ ಕರೆಕ್ಟ್ ಒಂಜೆ ಕರೆಕ್ಟ್ ಬತ್ತಂಡೆ ಆಕ್ಚುಲಿ ಕಂಬ್ಳಡ್ ನಿಜವಾದ ಕಂಬ್ಳಡ ಒಂಜಿ ಆಪ್ಷನ್ ಇತ್ತುಂಡ ಯಾ ಅಂಕುಲ್ ರೆಡಿ ಇತ್ತ ಕೂಡ ಸ್ಪರ್ಧೆ ಮಲ್ಪುಗ ದಯಪಂಡ ಅಂಚಿನ ಇನ್ಸಿಡೆಂಟ್ ಆರ ಬಲ್ಲಿ ಅವು ಎರುತ್ತದನಿಕ ಒಂಜಿ ಬೇಜಾರದ ಸಂಗತಿ ಅವು ಬಂಡ ಅವು ಏನೋ ಒಂಜಿ ಇನ್ಸಿಡೆಂಟ್ ಏರು ಅಡೆಗೆ ಚಿಪ್ರ ತಿರ್ಗಂಡು ಐತೆ ಕಂಬ್ಳಡ್ ಕ್ರಿಕೆಟ್ ಪೂರ ಉಂಡತಿ ಒಂಜಿ ರಿವ್ಯೂ ಒಂದುಂಡು ಅಂಚಿನ ಕಂಬ್ಳಡ್ಲ ಬತ್ತಂಡ ಇತ್ತ ರೆಡ್ ತನಿಲ ಒಟ್ಟುಗ ಎಡ್ಡ ರೆಡ್ ತನಿಲ ಒಟ್ಟುಗ ಅದು ಇಜ್ಜಿ ಮರ ಒಂಚೂರು ಫಾಲ್ಟ್ ಆಂಡ್ ಉಡುಪನ ಎಡ್ದು ಫಾಲ್ಟ್ ಆಂಡ್ ಅತ್ತಂಡ ಏನೇಟ್ ಒಂಜಿ ಫಾಲ್ಟ್ ಆದ ಎಂಕ್ಲು ನಮ್ಮ ಕುಡರ ಬುಡ್ಕನ ಅಂತ ಪಂಡದು ರೆಡ್ ತನಿಲ ಒತ್ತೊಂದು ಕುಡ ಬುಡಿ ಎಡ್ಡ ಅವು ಬೆಟರ್ ಏನಲ್ಲೇ ಕೊಡು ಬೆಟರ್ ಒಂಜೋಳು ಅಂಚಿನ ಇನ್ಸಿಡೆಂಟ್ ಆತಂಡ ಆನೆ ನಕ್ಕರೆಲ್ಲ ಎಂಕ್ಲೆನ ಓಕೆ ಏರು ಎಡ್ಡೆ ಪಾರ್ನ ಆ ಏರು ಆನೆ ಹಾಕೋಡು ಗೊತ್ತಂಡ ಎಂಕ್ಲೆನ ಏರು ಎಡ್ಡೆ ಪಾರ್ನ ಎಂಕ್ಲೆನ ಏರು ಹಾಕೋಣ ಅಕ್ಲೆನ ಏರು ಹಾಕ್ಲ ಅಂಡ್ ಅಂಚಿನ ಉಂದಾರ ಬಲ್ಲಿ ಅಕ್ಲೆನ ಇರು ಎಂಕ್ಲೆನ ಕರೆಕ್ಟ್ ಬರ್ತದೆ ಎಂಕ್ಲೆನ ಅವು ಎಂಗ್ಲೆಗೆ ಒಂಜಿ ಆತು ಸಮಾಧಾನ ಆಯ್ಜಿ ಒಂಜಿ ವೇಳೆ ಅಕ್ಲು ಕರೆಕ್ಟ್ ಅಕ್ಲು ಸೋತು ಬೇಟಿಗೆ ಪಾಪ ಬೇಜಾರಾದ ಪೋಯ್ರ ಮಣ್ಣ ರೆಂಜಾಳ ಕುದ್ರಾಡಿದ ಒಂಜಿ ಏರು ಇತ್ತನ ಒಂಜಿ ಅಕ್ಲೆನ ಏರು ಇತ್ತನ ಅವು ದಾದಾನ ಒಂಜಿ ಬುಡ್ನಾಗ ಏರು ಅಡೆಗೆ ಪಿರ ತಿರ್ಗದು ಎಂಕ್ಲೆನ ಕರೆಕ್ಟ್ ಪಿರ ಪಾರಂದ್ ಬರ್ತಂಡ ಅಂಚಾರ ಬಲ್ಲಿ ಕಂಬ್ಳಡ್ ಅಂಚಾರ ಬಲ್ಲಿ ಕಂಬ್ಳಡ್ ಏರು ಪಾರ್ದು ಹಾಕೋಡು ಪಾರ್ದು ಸೋಪೋಡು ಅಂತ ಏರ್ಲ ಇಂಚ ಒಂಜಿ ಅಡ್ಡ ಬತ್ತದು ಬುಡ್ದು ಬತ್ತದು ದಂಡೆಡ್ಲಾಗಿದ್ದು ದಂಡೆಗೆ ದೀದು ಬೊಕ್ಕ ಕೆಲವರು ಪಂಪೇರು ಪಾರ್ನಾಗ ಏರು ಬೀಜ ಅದು ಏರು ಪೋಡ್ದು ಅಂಚಿ ಪೋಪು ಅಂಚಪ್ಪ ದಾಲ ಅಪ್ಪುಜಿ ಅಂಡ ಸ್ಪರ್ಧೆ ಪಂಡ ನಮ್ಮ ಸ್ಪರ್ಧೆ ಮಲ್ಪರಾಡೆ ಬೋಪುನು ಸ್ಪರ್ಧೆ ಅವಳು ಸ್ಪರ್ಧೆನೇ ಆತ ನಮ್ಮ ಪಿರ ಬರೋಡು ಏನೆಲ್ಲ ಒಂಜಿ ಚೀಟಿಂಗ್ ಮಲ್ತದ ಅಂಚೆ ಮಲ್ತದ ಇಂಚೆ ಮಲ್ತದ ಅವಳು ಸ್ಪರ್ಧೆ ಬೊರಿಯಾಗ ಬೇಜಾರಾದ ಹಾಲಾರೆ ಬಲ್ಲಿ ಪಂಡ ದನಿಕ್ ಬೇಜಾರ ಅಂಡ ಇರುತ್ತ ದನಿಕ್ ಬೇಜಾರ ಅಂಡ ಐದು ಮಲ್ಲ ಶಾಪ ಹೆಚ್ಚಿ ಕಮ್ಲ ಕೂಟೋಡು ಏರಿಗ್ಲ ಆಯ್ತು ಬೇಜಾರ ಅಂಡ ತಪಂಡ ಮಸ್ತ್ ಬಂಗ ಬತ್ತದು ಎರುನ ಇನ್ನೊಂಜಿ ಮೋಕೆಡಾಡೆ ಪತ್ತೊಂದು ಪೋಪುನು ಆಯ್ಗ ಅವಳು ಬೇಜಾರ ಅಂಡ ಆಯ್ನ ಬೇಜಾರ ಯಾವಳು ಆಯ್ ಬಾಯ್ಡ್ ಪನೋಟ್ ದಿಚ್ಚಿ ಆಯ್ಗ ಬೇಜಾರ ಅಂಡ ಯಾವ್ ಅವು ನಮಕ್ ದುಮ್ಮದ ನೆಕ್ಸ್ಟ್ ಕಂಬ್ಳಗ ನಮಕೆ ತಿಕ್ಕೊಂಡವು ಅಂಚಾದ್ ಏರೆಗ್ಲ ಬೇಜಾರ ಬಲ್ಲಿ ಕಂಬ್ಳಾಡ ಬೇಜಾರ ಬಲ್ಲಿ ಒಂಜಿ ಅಂಚಿನದಲ್ಲ ಇಶ್ಯೂ ಇತ್ತುಂಡ ಒಂಜಿ ರಿವ್ಯೂ ಆಪ್ಷನ್ ಕೊರಿಯಡ್ಡ ಏನಲೆ ಕೊಡು ರೆಡ್ ಏನಲೆ ಕೊಡಿ ಎಡ್ಡೆ ದಾದನ ಇನ್ಸಿಡೆಂಟ್ ಒಂಜಿ ಬುಡ್ಪುನ ಹಿಡ್ದ ಹಾಲ ಐತ ಕೆಲವು ಕೊಟ್ಟು ಒಂಜಿ ಎಂಕ್ಲೆನ ಪೊಯ್ಸರ್ತಿ ಒಂಜಿ ಕಂಬ್ಳಾಡ ಅಂಡ್ ಅವು ಆರು ಅಪ್ಪಣ್ಣಗೆ ಬುಡ್ನಾಗನೆ ಮಾತಾದ ಉಡುಪುನಾರು ಇರುತ್ತೆ ಎದುರುಡುಲ್ಲೆ ಬುಡಿ ಬಂಡಿ ಬಿಟ್ಟಿಗೆ ಏರು ಅವಳೆ ಉಂಟು ತಿರ್ಗಂಡು ಏರು ಪೌಂಡು ಅಕ್ಲೆನೇರು ಹಾಕುನ ಏರು ಹತ್ತು ಆಂಡಲ ಅಕ್ಲೆ ಕೊಂಚ ಬೇಜಾರ ಅಂಡ್ ಅಕ್ಲು ಹೋದ್ ಕೇಂಡೇರು ಎದುರ್ದ ಅಕ್ಲೇಡ ಅಕ್ಲು ಆಪುಜಿ ಬಂಡೇರು ಅಂಡ್ ಕೆಲವು ಏನಲ್ಲೇ ಕೊಡು ಕೆಲವು ಜನ ಎಂಗ್ಲೆನ ಸೈಡ್ ಎಂಗ್ಲೆ ಏನೆಲ್ಲ ವಿಷಯ ಅಂಡ್ ಎಂಗ್ಲು ಡೆಫಿನೆಟ್ಲಿ ಎಂಗ್ಲು ರೆಡಿ ಇಲ್ಲ ತಗೊಂಡ ಏರು ಪಾರ್ದ ಹಾಕೋಡು ಮೋಸೋಡು ಏಪನ ಏರು ಹಾಕಲ್ಲ ಏರು ಪಾರ್ದ ಹಾಕೋಡು ಅಂಚಿನ ಸ್ಪರ್ಧೆ ಇತ್ತಂದ್ರೆ ಎಡ್ಡೆ ಏನಲ್ಲೇ ಕೊಡು ಅಂಚಿನ ಸ್ಪರ್ಧೆ ಬೋಡು ಕಂಬ್ಳಾಡ್ ಬೊಕ್ಕ ಏನಲ್ಲ ಅಂದ್ ಪರ್ಟಿಕ್ಯುಲರ್ ಅಂದ್ ಎಂತಂದ್ರೆ ಎಡ್ಡೆ ಬೊಕ್ಕ ಕೆಲವು ಸರ್ತಿ ಇರೆಗೆ ಮಾತಾದ್ ಒಡ್ಪುನಕುಲು ಗಿಡ ಪುನಕುಲು ಏರೆಗೆ ಏರ್ಲ ಕೊರಲಿ ಇದು ಮಾತಾದ್ ಒಡ್ಪುನಕ ಕೊಂಚ ಅನಿವಾರ್ಯ ಇಪ್ಪುಡು
ಏರೆಗ್ಲ ಕೊರಲಿ ಐಟದಲ್ಲ ರಿಸ್ಟ್ರಿಕ್ಷನ್ ಆ ಕಾಂಟ್ರಾಕ್ಟ್ ದ ಇಂಬೆ ಕಾಂಟ್ರಾಕ್ಟ್ ದ ಎಂದಾರ ಬಲ್ಲಿ ಅವನ ರಿಕ್ವೆಸ್ಟ್ ಅಂದ ಪೂರ ಅಣ್ಣನಕ್ಲನ ಪೂರ ಸಹಕಾರ ಉಂಡು ಬಂಡಾರು ಅಕ್ಲ ಬುದಾರ ಮಿನಿ ಅಣ್ಣನಕ್ಲೆ ನನ್ನ ಬೊಂಬಾಡು ಸುರೇಂದ್ರ ಅಂದ್ ಬೊಕ ಪಿದೇರುಡುಲ್ಲೇನ ಸುಧಾಕರ್ ಅಂದ್ ಪಂಡ ಇಮೆ ಹರೀಶ್ ಮಾಡಿದ್ ಅಂದ್ ಬೊಕ ಅಕ್ಕ ಮಮತಾ ಬೊಕ ಬಾವೇರ್ ನಕ್ಲೆಗ್ ಪೂರ ಮಸ್ತ್ ಉಂದು ಎನ್ನ ಬಾವೇರಿಗೆ ಬೊಕ ಆರೆಗ್ ರಡ್ಡು ಜೋಕ್ಲುಲ್ಲ ಅಗ್ಲಗ್ ಲಂಚನೆ ಅವ್ರು ಇಂಡೋನೇಷ್ಯಾಡುಲ್ಲೆ ಅವ್ರಿ ಬಾಂಬೆಡುಲ್ಲೆ ಅಗ್ಲಗ್ ಲಂಚನೆ ಕಂಬಳ ಮಾಡಿ ಏನಾರ್ದ ಹತ್ರನೇ ಅಗ್ಲಗ್ ಒಂಜಿ ಮರ್ಲ ಶುರು ಆಯ್ನಿ ಇತ್ತ ಇಡೀ ದಿನ ಕಂಬಳನೇ ಆಗ್ತಿಲ್ದು ಬೊಕ ಎನ್ನ ವೈಫ್ಗ್ ಲಂಚನೆ ದುಂಬು ಕಂಬಳ ಗೊತ್ತಿತ್ತಜ್ಜಿ ಇತ್ತ ಕಂಬಳ ಗೊತ್ತಾದ ಗೊತ್ತ ಇತ್ತ ಫ್ರೀ ಆದ್ ಬಿಡ್ತಿರ್ತ ಮಗನೊಟ್ಟಿಗೆ ಅಲ್ಲ ಪ್ರತಿ ಶನಿವಾರ ಎಲ್ಲ ಇಡ ಎರುತ್ತುವರೆಂದೇ ಬರ್ಪನ್ ಅಂದ್ ಪ್ರತಿ ಶನಿವಾರ ಎರುತ್ತುವರೆ ಉಲ್ಲೆ ಕಂಬಳ ಈ ಸರ್ತಿ ಕೆಲವು ಕಂಬಳ ಬೋದ್ದಿ ಬೊಕ್ಕ ಕಂಬಳಗ ಒಂಜಿ ಹ್ಯಾಬಿಟ್ ಆಗ್ಕೊಂಡು ಬಂದ್ ಬೊಕ್ಕ ಏನ ಆ ಜತ್ತಿಪ್ಪನ ಗಸಿದಲ್ಲ ಕೊಂದ್ ಬರ್ಪುಂಡು ದೇವಂಡ ಅವು ಜಾಸ್ತಿ ಒಂದಾರ ಬಲ್ಲಿ ಕಂಬಳದ ಕಲ್ಪನಾ ಟೈಮ್ ಬಿಡು ಒಂದಾರ ಬಲ್ಲಿ ಅಂಚ ಇತ ಕಂಬಳದೆಲ್ಲ ಮರಲೆ ಅಂಚ ಅಂದ್ ಇತ ಮಾತಿರ್ನೆಲ್ಲ ಸಾಕಾರ ಉಂಡು ಪ್ರದರ್ಶನಕ್ಲೇನ ಇಲ್ಲದಕ್ಲೇನ ಮಾತಿರ್ನೆಲ್ಲ ಸಾಕಾರ ಆಯ್ತದ ದೇವನ ಆಶೀರ್ವಾದ 8 ವರ್ಷ ಕಟ್ಟುನ 10 ವರ್ಷ ಕಂಬಳ ಕಟ್ಟುನ ಅಂತ ಇತ್ತೆ ಕಡೆದಾದ ನನ್ನ ದುಂಬ ಕೂಟಕ್ಕೆ ಬರ್ಪುನ ಒಂಜಿ ಜವಣೆರಿಗೆ ಅವು ಇರುತ್ತೆ ಯಜಮಾನರದಿಪ್ಪು ಗಿಡಪ್ನಕ್ಲ ಆದಿಪ್ಪು ದಾಯತನ ಕಂಬಳಗೆ ಸಂಬಂಧಪಟ್ಟನ ಅಕ್ಲೆಗ್ ದಾಯತ ಪಾನ್ಪರ್ ಇರುತ್ತೆ ಯಜಮಾನರು ದಾಯತ ಪಾನ್ಪರ್ ಅಂದ್ ಎನ್ನ ದಾಲೆಜ್ಜಿ ಕಂಬಳಡ್ ಒಂಜಿ ಹೆಲ್ತಿ ಕಾಂಪಿಟಿಷನ್ ನಮ್ಮ ಮಾತೆರ್ಲಾಯ್ಕ ಒಂದ್ ಮಲ್ಪುಗ ಅವಳು ಒವೇ ಒಂಜಿ ತಕರಾರು ಚರ್ಚೆ ಪೂರ ಬೋಡ್ಚಿ ಬೊಕ್ಕ ನಮ್ಮದ ಹತ್ರ ಆಯ್ನ ಸಹಕಾರ ಕಂಬಳ ಪೊರ್ಲಾವುಡು ಮಂಡ ಮಾತೆರ್ನೆಲ್ಲ ಸಹಕಾರ ಬೋಡು ಖಾಲಿ ಇರುತ್ತ ದನಿಕ್ಲೆನಕ್ಲೆನೆಲ್ಲ ಹತ್ತು ಸೊ ಅಂಚ ಮಾತೆರ್ಲ ಒಂಜಿ ಎಡ್ಡೆ ಭಾವನೆ ಇತ್ತಂಡ ಎಡ್ಡೆ ಬೊಕ್ಕ ದುಡ್ಡುಗೋಸ್ಕರ ಅಂದ್ ಕಂಬಳಗ್ ಬರ್ಪುನಕ್ಲು ಬಂಡ ಬಾರಿಗೆ ಲಾಂಗ್ ಐಕ್ ಉಂದಿಜ್ಜಿ ಟೆಂಪರರಿ ಗೊತ್ತಾಂಡತೆ ಬೊಕ್ಕ ಒಂಜಿ ಪ್ರೀತಿ ನೆಟ್ ಬರ್ಪುನಕ್ಲು ಇದು ಎಂಗ್ಲೆನ ಊರು ಉಡ್ತ ಎಂಗ್ಲೆನ ಟೀಮ್ ಉಡುಲ್ಲೇರು ನೆಟ್ಟದ ಕುಲೆ ಪೂರ ಸರ್ಕಲ್ ನೆಟ್ಟದ ಕುಲೆ ಪೂರ ಜನ ಕಾಂಡೆನೆ ಬರ್ಪೇರು ಇಡೆಗೆ ಬರ್ಪೇರು ಮುಲ್ತುರ್ದೆ ಪೋಪೇರು ಇಡೆಗೆ ಬರ್ಪೇರು ಕಂಬಳ ಮುಗಿದ್ಲ ಇಡೆಗೆ ಬರ್ಪೇರು ದಪ್ಪರ ಗಿಪ್ಪರ ಎಂಕ್ಲೆನ ಏನೇ ತಂಡಲ್ಲ ಎಂಕ್ಲೆನ ಟೆಂಪರ್ಡ್ ಪೋಪಿನ ಜನಕ್ಕುಲೆ ಅಗೂಲೆ ಎಂಕ್ಲೆನ ಅಂದ ಸೊ ಅಂಚ ಗಿಡಪ್ಪನಕ್ಲೆಗ್ಲ ಅಂಚೆನೆ ಗಿಡಪ್ಪನಕ್ಲ ಟ್ರೈನಿಂಗ್ ಟ್ರೈನ್ ಆವಡು ಮಾತಾದ್ ಉಡ್ಪುನಕ್ಲ ಅಂಚೆನೆ ಕೆಲವು ಶಾರ್ಟೇಜ್ ಉಂಡು ಗಿಡಪ್ಪನಕ್ಲೆನ ಮಸ್ತ್ ಶಾರ್ಟೇಜ್ ಉಂಡು ಅವು ಈ ಸರ್ತಿ ಮೇರ ಟ್ರೈನಿಂಗ್ ಪೂರ ಉಂಡು ಬಂಪೇರು ಐಟು ಪೂರ ಜವನೇರು ಬರೋಡು ಅಂದ್ ಎಂಕ್ಲೆನ ಸಹಕಾರ ಗ್ಯಾರಂಟಿ ಉಂಟು ಇತೆಲ್ಲ ಹೊಸ ಜವನೆ ಬರ್ಪನಕ್ಲೆಗ್ಲ ಒಂಜಿ ಸುತ್ತು ಗಿಡಪ್ಪ ಅಂದ್ ಬಂದ್ರೆ ಎಂಕ್ಲೆನ ಸಹಕಾರ ಗ್ಯಾರಂಟಿ ಉಂಟು ಅಂತ ಆವಡ ಸರ್ ಈತ್ ಪೊರ್ತು ಪಾತೆರಿಯಾರು ಹೊಸ್ಮಾರ ಸುರ್ಯಶ್ರೀ ಪಂಡ ಒಂಜಿ ಕಂಬಳ ಕೂಟಡ್ ಬಾರಿ ಪುದರ್ ಮಲ್ತೊಂದುಲ್ಲರ್ ಪಂಡ ಪೋಯ್ ವರ್ಷ ಇರುವೈಲ್ದ ಬೊಕ ನಾವುಂದರಟು ಪೂರ ಕಂಬೈನ್ ಮಲ್ತು ನಾಯರ್ದ ಮಲ್ಲ ವಿಭಾಗಡ್ ಪುದರ್ ಮಲ್ತೊಂದರ ಅವತ್ತನ್ನ ಬಾರ್ಗಿಗ್ ಆಯ್ನವೇನ ಒಂಜಿ ಅಭಿಮಾನಿ ವಿಭಾಗಗಳ ಉಳ್ಳರು ಪಂಡ ಯಾನ್ ಕೆಂಡನಗ ಬಾರಿ ಪ್ರೀತಿಡ್ ಬಲೆ ವಿಡಿಯೋ ಮಲ್ಪ್ಲೇನ್ ಒತ್ತೊಂದರ್ ಇರೆಗೆ ಎಂಕ್ಲ ಚಾನೆಲ್ ದ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಕಂಬಳ ಕೂಟಡ್ ಕಂಬಳ ಕ್ಷೇತ್ರಡ್ ನಿಗ್ಲಿಗೆ ನನಾದ ಯಶಸ್ಸು ತಿಕ್ಕಡ್ ನನಾದ ಮೆಟ್ಲು ಮಲ್ಪಡ್ ಬಾರ್ಗಿಗ್ ಬೊಕ ಇರ್ನ ಹೊಸ ಒಂಜಿ ಜೋಡಿ ಬದ್ರಿ ಬರ್ಪಿ ಸರ್ತಿರ ಸೀಸನ್ ನಿಗ್ಲಿಗೆ ಶುಭಪ್ರದ ಆವಡ್ ಬಂದ ಎಂಕ್ಲ ಆಶಯ ಎಂಗ್ಲುಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಥ್ಯಾಂಕ್ ಯು ಸರ್ ಇರೆಗ್ಲ ಅಂಚೆನೆ ಇರ್ನಲ್ಲ ಒಂಜಿ ಹಾಬಿ ಹೆಂಗ್ ಗೊತ್ತಾಂಡ್ ಇರ್ನಲ್ಲ ಒಂದೊಂಜಿ ಹಾಬಿ ಇರ್ನ ಹಾಬಿಗೆಲ್ಲ ಮಾತಿರ್ನಲ್ಲ ಸಾಕಾರ ಇಪ್ಪಡ್ ಕಂಬಳಡಿ ಇರುತ್ತೆ ಚಿರ ಪರಿಚಿತ ಪಂಡ ಎಂಕ್ ಯಾನ್ ತುಯ್ಲ ಕೊಡಿ ಯಾನ್ ಇರನ ಮುಜಿನಾಲ್ ವಿಡಿಯೋ ತುಯ್ಯ ಇರ್ ತುಂಬು ದಕ್ಲೇನ್ ಮಾತ್ರ ಸೆಲೆಕ್ಟ್ ಮಲ್ದಾರೆ ಕೆಲವು ಈ ಓಲ್ಡ್ ದಕ್ಲೇನ್ ಪೂರ ಅವು ಎಡ್ಡೆ ವಿಷಯ ಇರೆಗೆ ಇನ್ಪುಟ್ ಕೊರ್ಪುನಾಗೆಲ್ಲ ಎಡ್ಡೆ ಕೊರ್ತೇರು ಯಾನ್ ಇರ್ನ ಕೆಲವು ವಿಡಿಯೋ ಮತ್ತೆ ತುಯ್ಯ ಎಡ್ಡೆ ಇನ್ಪುಟ್ ಕೆಲವು ಎಡ್ಡೆ ಸೆಲೆಕ್ಷನ್ ಮಲ್ದಾರೆ ಇರ್ ಸೊ ಇರೆಗ್ಲ ಇಪ್ಪಡ್ ಇರೆಗ್ಲ ಪ್ರೀತಿ ಇಪ್ಪಡ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಓಕೆ ಸರ್